ಇತ್ತ ಜನಕುಲು ಫಿಲ್ಮ್ ತೂಪುನ ನೆಟ್ ಇಜ್ಜೇರು ಇತ್ತಕ್ಲ ಮೈಂಡ್ ಬೈದಿನ ಒಂಜೆ ಈ ತೇರಂಟೆ ಬಕ್ಕ ಊಸಂಟೆ ತಕ್ಲ ಪೈಪೋಟಿ ನಡ್ತೊಂದು ಮುಕ್ಕಲ ಪೆಟ್ಟು ತಗೋಡು ಮುಗೋತ್ ಮೋಸು ಕಾನ್ಸುಲ ಮರ್ತದುಕ ಮೊಡ್ಕಿ ಚಬುತಾ ನಮಿಲ್ ರಾಜ್ ಕುಡ್ಲ ತುಯರು ಇಲ್ಯ ಕೈಕಾರ್ ಮತ್ತೆ ಇಲ್ಯ ಎಲ್ಲಿ ದಿಂಚಲ ತೂತೆ ಚಡ್ಡಿ ಬಾಡ್ನಗಲ್ ತೂತೆ ಚಡ್ಡಿ ಇಜ್ಜದ್ನ ಪಗಲೆ ಅಂತ ತೂತೆ ಆಯ್ ಗುಂಗುರು ಕುಜಾಲ್ತಾ ಇವ್ಲಿ ಆಯ್ ಬಣ್ಣಗೆ ಹೆಂಗ್ ಲಕ್ಕದು ತೋಡ್ಕೆ ಮಾರ್ರೆ ಇನಿ ರಂಗಭೂಮಿಡ್ ಓಡೆ ಪೋಂಡಲ ಆ ಪುದರ್ ಕೇನಿ ಕುಡ್ಲೆ ಜನಕುಲ್ನ ಕೆಬಿ ಒಂಜಿ ನಮೂನೆ ಇರ್ಮನೆ ಆಯ್ಲೆ ಕಾಪುನು ಎಂಚಿನೊಂಜಿ ಸೆಲ್ಫ್ ಪಬ್ಲಿಸಿಟಿ ದೆತ್ತುಂಡು ಮಾರೆ ರಾಹುಲ್ ಲ್ಯಾಮಿನೇಷನ್ ಫಸ್ಟ್ ಮಂತಿನಿ ಏರ್ಲ ಎನಿ ಮೊಟ್ಟ ಮಂತಿಜೇರಿ ಲ್ಯಾಮಿನೇಷನ್ ಲ್ಯಾಮಿನೇಷನ್ ಇನ್ನ ಕುಟುಂಬದ ಫೋಟೋ ತೆತ್ತು ಲ್ಯಾಮಿನೇಷನ್ ಮಾಡು ಲ್ಯಾಮಿನೇಷನ್ಗೆ ಬೊಕ ಒಂಜಿ ಮನ್ಪ ಮೇರೆ ಶೂಟಿಂಗ್ ಟೈಮ್ ಉಂಡತೆ ಜನಕುಲು ತೋಜೊಂದೇ ಚಾಂಡ್ ಅಣ್ಣ ಮಧ್ಯಾಹ್ನ ಬ್ರೇಕ್ ದ ಟೈಮ್ ಒಲ್ಪ ಬರ್ಪೇರಿಂದಿಚ್ಚಿ 48 ಜನ ಮನಸ್ಸು ಉಪ್ಪುಯಿರು ಮೇರೆ ಅವಲ್ತ ಮತ್ತೆ ಬರ್ಪಿನಿ ಎಂ ಸಂಜೀವ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ಸ್ ಅರ್ಪಿಸುವ ಕಾಪಿಕಾಡ್ರನ ಕಾಮಿಡಿ ಬಿತ್ತಿಲ್ ಪ್ರತಿ ಭಾನುವಾರ ರಾತ್ರಿ 8 ಗಂಟೆಗೆ ನಿಮ್ಮ ನೆಚ್ಚಿನ ನಮ್ಮ ಕುಡ್ಲಾ ನ್ಯೂಸ್ 24x7 ನಲ್ಲಿ.